ಮಾತರಿಗಳ ನಮಸ್ಕಾರ. ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ಗೆ ಮಾತರಿಗಳ ಸ್ವಾಗತ. ಇನಿ ಮಸ್ಕಟ್ ಎರಡನೇ ದಿನ ಪಂಡ ಪಾರ್ಟ್ 2 ಮಂತೊಂದು ಕೋಡೆ ಕುಡುಂಜಿ ವ್ಲಾಗ್ ಮಂತಿತ್ತೆ. ಪಾರ್ಟ್ 2 ವಿಡಿಯೋ ಇನಿ ಮಂತೊಂದುಲ್ಲ. ಇನಿ ಕೋಡೆ ಪ್ರೋಗ್ರಾಮ್ ಪೂರ ಮಸ್ತ್ ಪೊರ್ಲುಡಾಂಡು ಮಾತರಿಗಳ ಮಸ್ತ್ ಖುಷಿಯಾಂಡು. ಇನಿ ಡಾಲ್ಫಿನ್ ವ್ಯೂಗ್ಲೆ ತುಂಬ ಬಂದುಲ್ಲೇರು. ಡಾಲ್ಫಿನ್ ಇತ್ತೆ 8 ಗಂಟೆಗೆ ಚಾಪರೆಲ್ಲ ಇದಿರುತ್ತೆ. 8 ಗಂಟೆ ಆಂಡು ಇತ್ತೆ ಚಾಪರ್ದು ನಾನು ಅಲ್ಪಡ್ದೆ ಡೈರೆಕ್ಟ್ ಪೋಪುನು ಅಂಚದು ಒಂದು ನಮ್ಮ ಇನ್ನಿತ್ತ ಕೋಂಬೋ ಔಟ್ಫಿಟ್ ಇನ್ನಿತ ನಮ್ಮ ಬಶೀರ್ ಬೈ ನಮ್ಮ ಶರಣ್ ಆಲ್ರೆಡಿ ಐತೆ ವೈಟ್ ಇಡು ನಮ್ಮ ಬ್ಲ್ಯಾಕ್ ಇಡು ಅಂಚಿದ್ದು ನಮ್ಮ ಫುಲ್ಲು ಕಾಂಡಪುರ ಮೀದು ಬರ ರೆಡಿ ಆದಾಂಡು ನಾನು ಇತ್ತೆ ರಪ್ಪ ಚಾಪಾರ್ದು ಪಿದಾಡು ಪೋಯಿ ಅಲ್ಪ ಏರ್ಪುರ ಬೈದೇರಂದು ಗೊತ್ತಿಜ್ಜಿ ತೂಕ ಮಕ್ಕ ಹೋದಲ್ಪ ಮೀನು ಬತ್ತಗ ಡಾಲ್ಫಿನ್ ಬತ್ತಗ ಮೂಲ ಅನ್ಲಿಮಿಟೆಡ್ ಫುಡ್ ಅಂಚದು ಸೂಪರ್ ಆಪು ಇಂಚಿನ ಓಡಿ ತಿಕ್ಕಿನ ಮೆತ್ತೆ ನೀನು ನಾಲ್ನೆತ್ತ ಇನ್ನು ತಿನ್ನೊಂದಿಲ್ಲ ಬಚ್ಚಂಗಾಯಿ ಬರೋಂಡು ಇನಿ ಪೋಹ ಮಂದಿರ ಬಕ್ಕ ಆಮ್ಲೆಟ್ ಬಾಯ್ಲ್ಡ್ ಎಗ್ ಉಂಟು, 1 ಡಜನ್ ಆಮ್ಲೆಟ್, 1 ಡಜನ್ ಮೊಟ್ಟೆ, ಸಿಂಗಲ್ ಆಮ್ಲೆಟ್. ಅದು ಒಂದೇ ಹೇಳ್ತೀನಿ ಆಯ್ತಾ, ಅವರು ಪಾಕೆಟ್ನಲ್ಲಿ ಚೆಕ್ ಮಾಡಿದ್ರೆ 2 ಸಿಗ್ಬೋದು. ಊರಿಗೆ ತಗೊಂಡು ಹೋಗಿ ಚಿಲ್ಲರ್ ಮಂಜರ್ ಬರ್ತೀರಿ. ನಾದಿರ ಗಣೇಶನ್ನೇ ಕುದ್ರುಳಿ ಗಣೇಶ್ ಶರಣ ಕೊರಿ ದಿನ ಕೊಬ್ಬರು ತಿಂದು ಹೋಗ್ತೀರಿ. ಒಂಜಿ ಹಾಯ್ ಮನ್ಪ್ಲೆ ಮಾತಾ ಗಣೇಶನ್ ಒಂಜಿ ಹಾಯ್ ಚಿಲ್ಲರ್ ಕೊಡು. ಎಸ್ ಮಾತಾಡಿಲ್ಲ ನಮಸ್ಕಾರ. ನಮ್ಮ ವ್ಲಾಗ್ ಮೂಲ ಕಂಟಿನ್ಯೂ ಬಂದಲ್ಲ. ಬ್ರೇಕ್ಫಾಸ್ಟ್ ಪೂರ ಆಂಡ್ ಇತ್ತೆ ಡಾಲ್ಫಿನ್ ಶೋಗೆ ಬಂದಿಲ್ಲ. ಮಲ್ಲ ಮೀನು ಬರ್ತಾರೆ. ಮೆರ್ನಾಳ ವ್ಲಾಗ್ ಉಂಡು ನಿಮ್ಮ ಕರ್ಲಿ ಡೈರೀಸ್ಗೆ ಅವು ಮಸ್ತ್ ಇಷ್ಟ ನಿಂಗೆ ಪುದರ್ ದಯಪಣದ ನಮ್ಮಲ್ಲ ಕರ್ಲಿ. ಸೊ ಕರ್ಲಿ ಅವು ಪುದರ್ ಬಾರಿ ಇಷ್ಟ ಕರ್ಲಿ ಡೈರೀಸ್ ಬಂದಿದೆ. ನಮ್ಮದು ಜೋಡಿ ಪಕ್ಕಿಲು ಅಂತ. ಜೋಡಿ ಪಕ್ಕಿಲು ಇದು ತುಳು ವ್ಲಾಗು. ಇವ್ರನ್ನ ನೀವೆಲ್ಲರೂ ಕಲರ್ಸ್ ಕನ್ನಡ ಸಿಂಗಿಂಗ್ ಶೋ ಅಲ್ಲಿ ನೋಡಿರ್ತೀರಾ. ಸೊ ಅವ್ರದ್ದು ಯೂಟ್ಯೂಬ್ ಚಾನೆಲ್ ಇದೆ, ಸಬ್ಸ್ಕ್ರೈಬ್ ಮಾಡ್ಕೊಬಿಡಿ. ಯಾರೆಲ್ಲ ಇನ್ನೂ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಕರ್ಲಿ ಡೈರೀಸ್ ಅದೇ ರೀತಿ ನಮ್ಮ ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ಗೆ ಥ್ಯಾಂಕ್ ಯು. ಹಾಗೆ ಇವ್ರನ್ನ ಕಲರ್ಸ್ ಕನ್ನಡ ಜೊತೆಗೆ ಹಾಗೆ ಇವ್ರನ್ನ ಉಪ್ಪಾರಪೇಟೆ ಪೊಲೀಸ್ ಸ್ಟೇಷನ್ ಸರ್ ಥ್ಯಾಂಕ್ ಯು ಫಾರ್ ದಿಸ್ ಆಪರ್ಚುನಿಟಿ. ಪ್ರಸಾದ್ ಸರ್ ಮೇರೆ ನಮ್ಮ ಕೊಡಗುದಾರ ಗೊತ್ತಾ, ಮೈಸೂರು ಮಹಾರಾಜ ಶಿವಣ್ಣ, ಉಪೇಂದ್ರ, ರವಿಚಂದ್ರನ್, ಹೌದಾ, ಸಾಧು ಕೋಕಿಲ, ಶಿವಧ್ವಜ್, ಕುದ್ರೋಳಿ ಗಣೇಶ್, ಮತ್ತೆ ಇನ್ಯಾರು ಬೇಕು? ಮತ್ತೆ ನಾವು ಕೂತ್ಕೊಳ್ತೇವೆ. ಹಲವು ಗರ್ಲ್ ಫ್ರೆಂಡ್ ಕೂತಿದ್ದಾರೆ. ಅದು ಈಗ ಹೇಳಕ್ಕಾಗಲ್ಲ. ಅದು ಮತ್ತೆ ಬಾಯ್ ಸರ್, ಬಾಯ್ ಇಲ್ಲೇ ಇರಿ. ಎಸ್ ಪ್ರಸಾದ್ ಸರ್ ಬಂದು ನಮಕ್ ಇನಿ ಮಸ್ಕತ್ಗೆ ಪ್ರೋಗ್ರಾಮ್ಗೆ ಲೆಫ್ಟ್ ಆದಿನಾರು ಪಿರಾವಡಿತಿನಾರ ವೈಫ್ ಅಂಚದು ಇದು ಫೋನೆಲ್ಲ ಮೂಲ ಮಾತೇರ ವ್ಲಾಗರ್ಸ್ ಅದು ಬಾರಿ ಬಂಗ ಆಡದು ನನ್ನೆಲ್ಲ ವ್ಲಾಗ್ ಮುಕ್ಕಲ ವ್ಲಾಗ್ ತುಲೆ ಗಜಿಬಿಜಿ ವ್ಲಾಗ್ ಮಕ್ಕಳು ಫೋನಲ್ಲಿ ಮಕ್ಕಳು போயರು ಆಲ್ರೆಡಿ. ಯಾರು ಮಾತಾಡಿದ್ರು ನಮ್ಮ ಈ ಗಾಡಿ ಪಂಡ ಆಲ್ಮೋಸ್ಟ್ ಮಾತಾಕಾರ ಈ ಕಾರ ಬದುಕಿರುವ ಆಕಾಶ ನೋಡದ ಕೈಗೆ ನಿನದು ಪ್ರೀತಿ ಹಂಚಿರುವ ಜೊತೆಗೆ ಮೂಲ ಮಾತೆಲ್ಲೇ ನಮ್ಮ ಐತೆ ತಿಮಿಂಗಿಲ ಬರ್ತಾರೆ ಬಂಗಡೆ ಬರ್ತಾರೆ. ಎಸ್ ಈಗ ಡಾಲ್ಫಿನ್ ಹಿಡಿಲಿಕ್ಕೆ ಹೋಗ್ಲಿಕ್ಕಿದೆ. ಇವರು 3 ವೈಟ್ ಅಲ್ಲಿ ಬಂದಿದ್ದಾರೆ. ಮೇಡಮ್ ಡಾಲ್ಫಿನ್ ಹಿಡಿಲಿಕ್ಕೆ ಬಂಗುಡೆ ಹಿಡಿಲಿಕ್ಕೆ ಡಾಲ್ಫಿನ್. ಎಸ್ ನಮ್ಮ ಎಲ್ಲ ಕಲಾವಿದರು ಇಲ್ಲಿ ಆಲ್ರೆಡಿ ಬಂದಿದ್ದಾರೆ. ನೋಡು ಅಲ್ಲಿ ಬೋಟ್ ಎಲ್ಲ
ಬೋಟಲ್ಲಿ ಇದು ಪ್ರೈವೇಟ್ ಬೋಟ್ಸ್ ಅಂತೆ ಇಲ್ಲಿದ್ದು, ಇಲ್ಲಿಯ ಜನರದ್ದು. ಈಗ ನೋಡ್ಬೇಕು ಯಾವ್ದ್ರಲ್ಲಿ ಹೋಗ್ಲಿಕ್ಕೆ ಅಂತ ಗೊತ್ತಿಲ್ಲ, ನೋಡುವ. ಎಸ್ ನಮ್ಮ ಮಾತಿತ್ತ ಬೋಟ್ ತಡೆ ಹೋಗಂದಿಲ್ಲ ಇತ್ತ ಡಾಲ್ಫಿನ್ ಮೀನು ಬರ್ತಾರೆ, ಡಾಲ್ಫಿನ್ ಮೀನು ಬರ್ಬೋಣಿಗೆ. ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು, ನೆಲವ ಬಿಟ್ಟು ನೀರ ಮೇಲೆ ಬಂಡಿ ಹೋಗದು, ನಿನ್ನ ಬಿಟ್ಟು ನನ್ನ, ನನ್ನ ಬಿಟ್ಟು ನಿನ್ನ ಜೀವನ ಸಾಗದು, ಜೀವನ ಸಾಗದು, ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು. ಬಶೀರ್ ಭಾಯ್ ಜಾಲೆ ಜಾಲೆ. ನೆಟ್ಟಂತೂ ಕಂಡಪಟ್ಟೆ ಗಮ್ಮತ್ತು ಬಂದ ಈ ಬೋಟ್ ರೈಡ್. ಬೊಕ್ಕೊಂಜಿದಾದ ವಿಶೇಷ ತಿನಿ ಬಂಡ ವಿಶೇಷ ಅನ್ನತ್ತು ಮಾತೆರೆಗ್ಲ ಅವು ಬೊಕ್ಕ ಗೊತ್ತಾಯಿನ ವಿಷಯ. ಚೂರು ಲೈಟ್ ಅರ್ಥಕ್ಬೇಕಾದಿತ್ತು ನನಗೆ. ಮತ್ತೆ ಫುಲ್ ಪೋಡಿದು ಕುಲ್ದೆ ಮಾತೆರೆಗ್ಲ ಶಾಕ್ ಕೇಂದು ಅಂಜಾದ ಹೆಂಗೆ ನೀರು ಹಿಡಿತೀನಿ ಹಿಡ್ದು ಆ ಥರ ಹೆಂಗೆ ಗೊತ್ತಾತಜಿ. ಅಲ್ಪ ಕೆಲವರು ಎದುರು ಕುಲ್ನಾಗ ನೀರು ಫುಲ್ಲು ಅಂಚಿಡ್ದು ಪೂರ ನೀರು ರಟ್ಟೊಂದಿತ್ತು, ಭಾರಿ ಖುಷಿ ಅಂತನು ಗಮ್ಮತ್ತ ಅಂತನು. ಮೇರೆ ಸಂಗಮೇಶ್ ಸರ್ ಫುಲ್ಲು ಪೋಡಿದ್ದು ನರ್ವಸ್ ಅದು ತೊಂದಿರು. ಸ್ವಲ್ಪ ಅದು ಬೋಟ್ ರೈಡಿಂಗ್ ಮುಗೀತದೆ. ಮಾಲ್ಗೆಲ್ಲ ತುಂಬ ಪ್ಯಾನ್ ಬಂತೀರ ಅಂಚೆತ್ತ ಪೋಂದಿಲ್ಲ ಗೊತ್ತು ಜೋ ಮಾಲ್ ಅಂದು ಪೋಯಿ ತೂದು ಬರ್ಗ ದಲ ಲೈಟ್ ಶಾಪಿಂಗ್ ಮನ್ಪರ ಅಪ್ನ ಮನ್ಪುಗ. ಬಶೀರ್ ಬಾಯ್ ಈ ಮಾಲ್ಡು ಎಂಕ್ಲು ಎನ್ನಕ ಜಾಸ್ತಿ ರೇಟ್ ಕಮ್ಮಿ ದಾಲೆಜ್ಜಂಡು ಕಾಸ್ಟ್ಲಿ ಎತ್ತಂಡು ಅಂಚ ಅದು ಅಕ್ಲಿಗೆ ಕೆಲವು ಐಟಮ್ಸ್ ಬೋಡಿತ್ತು ಅಂಚ ಅದು ಎತ್ತಂಡ್ರೆ ಪೋತಿರು ಮೂಲಂಜಿ ಬಾಲೆ ತೂಂದುಪ್ಪಾರು. ಇಲ್ಲಿ ಇಲ್ಲಿ ಅವು ಜೋಕ್ಲೆನ್ ತೂನಾಗಲ ಎನ್ನ ಬಾಲದ ನೆನ್ನುಂಡು ಅವು ಹೆಚ್ಚಿನ ಪೇರೆಂಟ್ಸ್ ನಕ್ಲೆ ಮಾತ್ರ ಸೇಮ್ ಅಂದೆ ನಮ್ಮ ಇತ್ತ ಶಾಪಿಂಗ್ಲ ಈ ಬಸ್ ಮಾತೆರೆಲ್ಲ ತಿರುಗಿ ಬಚ್ಚಿದ್ದು ಮುಳುಕುಲು ಒಂದಿರು ಮಾತೆಲ್ಲ ಒಟ್ಟರಸಿ ದೊಂಬು ಎಂಗ್ಳು ಶಾಪಿಂಗ್ ಲೈಟ್ ಯಾಂದೆಲ್ಲ ದೇತಂದಿದ್ದಿ ಮುಕುಲು ಪುರ ದೇತಂದಿರು ಚೂರು ಕಾಸ್ಟ್ಲಿ ಮಸ್ತ್ ಅಂಚೆತ್ತ ತಂದು ಹೋಗಂದಿಲ್ಲ ಮನಸ್ಸು ಆದ ಬೊಕ್ಕ ಕೊಡಿಂಜಿ ಅವ್ಳು ಮಾರ್ಕೆಟ್ ಉಂಡಿಗೆ ಅವ್ಳು ಚೂರು ಕಮ್ಮಿ ಉಂಡಿಗೆ ಅಂಚೆ ಅಲ್ಪದಾದ ದೇತ ನೋಡಿ ನಮ್ಮೇ ದೇತಂಡಿ. ಎಂತ ತಗೊಂಡ್ಯಾ? ನಾನು ಐಪ್ಯಾಡ್ ಮತ್ತು ಮೂಲೊಂದು ಇದು ಮಂಡೆ ಸೊ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ನೀವು ಊಟ? ಹಾಂ ಸರ್ ಆಯ್ತು ಸರ್. ಅಂಚ ಐಕ್ಲು ಹೋಟೆಲ್ಗೆ ರೀಚ್ ಸರವಣ ಭವನ ಸರವಣಾಸ್ ಬಾರಿ ಶೋಕದ ಹೋಟೆಲ್ಗೆ ವೆಜ್ ಹೋಟೆಲ್ ಅಂಡ ಕೋಡಿ ಮುರಣಿ ವೆಜ್ ನಾನ್ ವೆಜ್ ಇತ್ತು ಅಂಚ ಅದು ವೆಜ್ಜಿಗೆ ತಂಬತ್ತೀರಿ ಬಯ್ಯ ಕೂಡ ನಾನ್ ವೆಜ್ ಉಂಡು ಅಂಚ ಅದು ಸ್ಪೆಷಾಲಿಟಿ ಬಂಡ 2 ಜನಕ್ಕೆ ಒಂಜಿ ಕೋಂಬೋಲಕ 2 ಜನ ತಿಂಡ್ರೆ ಮಾತ ಐಟಮ್ ಉಂಡು ವೆರೈಟಿ ಐಟಮ್ ಪೂರ. ಅನ್ನ ಸಣ್ಣ ಮನಸ್ಸಿಲ್ಲ ನೈಸ್. ಇವನ ಹೆಸರು ಜೇಡನ್ ಅಂತ. ಪಾಪ ಒಬ್ಬನೇ ಆಟ ಆಡ್ತಾ ಇದ್ದ. ನಾವು ಆಟ ಆಡಕ್ ನಾವು ಬರ್ತೀವಿ ಅಂತ ಹೇಳಿದ ಕೂಡಲೇ ಬನ್ನಿ ಅಂತ ನಾನು ಕೊಟ್ಟಿದ್ದು. ಸೋ ಸ್ವೀಟ್ ಬಾಯ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಜೇಡನ್. ದಿಸ್ ಇಸ್ ಸ್ವೀಡನ್. ಈಸ್ ಜಾರ್ಡನ್. ಬಾಯ್. ಮಧ್ಯಾಹ್ನದ ಪೂರ ಮುಗಿತದ ಒಂಚೂರು ಗೊಬ್ಬುದು ಇದು ಶೂಟಿಂಗ್ ಆವೊಂದುಂಡು ಮುಲ್ಪಲ ಇಂಚ ಕ್ಯಾಮರಾ ಪತ್ತೊಂದು ತೂನಾಗ ಆಶ್ಚರ್ಯ ಆಪಂಡು ದಯಪಂಡ ಮುಲ್ಪ ಜಾಸ್ತಿ ಜನಕ್ಲೆ ಪೂಜೆ ರೋಡ್ ಇತ್ತೆ ಸೂಕು ಬಾಟ್ರಲ್ಲಿ ಎತ್ತಮ ಬೇರಿಗೆ ಸಾರಿ ಸೂಕು ಸ್ಟ್ರೀಟಿಗೆ ಮುಲ್ಪ ದೂರ ತೋಜೊಂದು ನಂದು ಮುಲ್ತ ರಾಜನ ಕ್ರೂಸ್ಗೆ ಇತ್ತ ಬಗ್ಗೆ ಬಕ್ಕ ಪನ್ಪೆ ಎಸ್ ಪೋಯ್ ನಮ್ಮ ಸೂಕು ಸ್ಟ್ರೀಟ್ಗೆ ಹೋದ್ ಬರ್ಕ ಕರೆಕ್ಟ್ ಪುದರ್ ಗೊತ್ತಿಜ್ಜಿ ಇವರ ಕನ್ಫರ್ಮ್ ಅನ್ಪು ಪೋಯ್ ಚಾಯ ಸೂಕು ಇನ್ನೆಂತ ಬದರಿ ಸೂಕುಗೆ ನಮ್ಮ ಇದು ಬ್ಯಾಂಗ್ಳೂರು ಮೆಜೆಸ್ಟಿಕ್ ಚಿಕ್ಕಪೇಟೆ ಪುರಂಚುಂಡು ಅಂಚೆನ ಮುಲ್ಪ ಮಾತ ಐಟಮ್ಸ್ ಚೂರು ಕಮ್ಮಿ ದಿಕ್ಕೊಂಡು ಬ್ಯಾಕಿದ ಕಡೆ ಹಿಡಿದು ಚೂರು ಕಮ್ಮಿ ದಿಕ್ಕೊಂಡು ಮಾಲ್ ಹಿಡ್ದು ಪೂರ ಕರೆಕ್ಟ್ ಅದೇ ಅಂಚ ಅದು ಅಂಚೆ ಬತ್ತ ಎಂಕುಲು ಒಂಚೂರು ಪರ್ಚೇಸ್ ಮನ್ಪುಗ ದಯಮಾಡಿ ಅಲ್ಪದ ಪೂರ ಪರಸಂದು ಒಟ್ಟರಷ್ಟು ಕಾಸ್ಟ್ಲಿ ಇತ್ತು ಅಂಕಲ್ ಮೂಲು ಜತ್ತದಿತ್ತೆ ಹೋಗ ಸೂಕ್ ಬಂಡ ಸೂಕೆ ಮಾರಿ ಭಾರಿ ಶೋಕ್ ಉಂಡು ಮೂಲು ಕ್ರೂಸ್ ಉಂಡು ಒಂದು ರಾಜನ ಕ್ರೂಸ್ಗೆ ಅಕಡೆ ಬನ್ನ ನಿಕ್ಲಿ ತೋಪ ಇದೆ ನೆಕ್ಸ್ಟ್ ಮಸ್ತ್ ಜನ ಕುಡ್ಲದಕ್ಕೂ ಬೇಲೆ ಗುಲ್ಲಿರಂದು ಸುದ್ದಿ ಉಂಡು ಪಂಡಿರಾರು ಮುಲ್ಪ ಕುಡ್ಲದಕ್ಕೂ ಮಸ್ತ್ ಜನ ಅಲ್ಲ ಮಸ್ತ್ ಜನ ತಿಕ್ಕಿರು ಮುರೈ ಹಿಡ್ದಿಂಚ ಭಾರಿ ಖುಷಿ ಆಂಡ್ರಿ ಗುಡ್ಡದ ನಡುಟು ಒಂಜಿ ಪೊರ್ಲದ ಸಿಟಿ ಮುಲ್ಪ ನಮ್ಮ ಮಕ್ಕಳು ಮಾತ್ರ ಒಳ್ಳೆರು ಶಾಪಿಂಗ್ ಒಂದು ಬೈದೇರು ನಮ್ಮಲ್ಲಿ ಒಂಚೂರು ಲೈಟ್ ಶಾಪ್ ಮಾಡ್ಬೋದ ಎಸ್ ನಮಸ್ಕಾರ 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 ಏನಿಲ್ಲಿ ಸೂಕ್ ಎಂಟ್ರೆನ್ಸ್ಗೆ ಬರ್ತಂಗುಲು ಮುಲ್ಪ ಅಲ್ಪ ಅಲ್ಪ ಸಾಂಬ್ರಾಣಿ
ಪುಗೆ ಮಾಡ್ದಿರಿ ಮಸ್ತ್ ಲೋಬನ ಮಾಡ್ದಿರಿ ಭಾರಿ ಶೋಕದ ಕಮ್ಮೆನ ಫುಲ್ ಕಲರ್ಫುಲ್ ಆದ ಅನ್ಸಲೆ ವೆರೈಟಿ ಐಟಮ್ ಉಂಟು ಮೇಡಮ್ ಇದು ನಮ್ಮ ಮೇಡಮ್ನ ಪರಿಚಯದ ಶಾಪು ಇದೆ ನಮ್ಮಲ್ಲಿ ತುಂಬ ಇದ್ದೀನಿ ಮೇಡಮ್ನ ಪರಿಚಯದ ಶಾಪು ಮುಲ್ಪ ನಿಕ್ಲಿಗೆ ಬೇತೆ ಬೇತೆ ಮ್ಯಾಗ್ನೆಟಿಕ್ ಐಟಮ್ಸ್ ಇಲ್ಲೆಲ್ಲಿ ಐಟಮ್ಸ್ ಪೂರ ಕಲರ್ಫುಲ್ ಐಟಮ್ಸ್ ಮಾತ್ರ ದಿಕ್ಕೊಂಡು ಸೂಪರ್ ಐಟಮ್ಸ್ ఒక ಮ್ಯಾಗ್ನೆಟಿಕ್ ಐಟಮ್ಸ್ ಕೆಲವು ನಮಗೆ ಫ್ರಿಡ್ಜಿಗೆ ಬರಂಟಾರೆ ఒక ನಮಗೆ ಕತ್ತಿ ಬೋರ್ಡ್ ఒక ಜ್ಯುವೆಲ್ರಿ ಐಟಮ್ಸ್ ಇಯರಿಂಗ್ಸ್ ಬ್ಯಾಂಗಲ್ಸ್ ಮತ್ತು ತೊಗೊಂಡಿಲ್ಲ ಶಾಪಿಂಗ್ ఒక ಆಂಟಿಲ ಬೈದಿರಿ ಇದೈಡ್ ಎತ್ತು ಶೋಪ್ ಉಂಡು ಬಂಡ ಸೂಪರ್ ನಾನು ಹಂಗೆ ಶಾಪಿಂಗ್ ಮುಗಿದು ಜಂಕ್ ಬೋರ್ಡ್ ಏನಾದ್ರು ತೆಗಿದ್ದೆ ಡ್ರೆಸ್ ನಾನು ಚೂರ್ದೈತ ನೋಡಿದ್ದೆ ಫುಲ್ ಸ್ಟ್ರೀಟ್ ಮುಲ್ಪ ಸೂಕು ಸ್ಟ್ರೀಟ್ ಬರೀಟೆ ಒಂಜಿ ಹಲ್ವಾ ಬಾರಿ ಮೂಲು ಫೇಮಸ್ ಅಂತ ಬಂದಿರು ಮಾತೆಲ್ಲ ಭಯಂಕರ ಫೇಮಸ್ಗೆ ನಮ್ನೆದ ಬೇತೆ ಬೇತೆ ವೆರೈಟಿ ಹಲ್ವಾ ಉಪ್ಪುಂಡು ಅಂಚೆ ಟೇಸ್ಟ್ ಮನ್ಪೆರೆ ನಮಕಿಂಚ ಟೇಸ್ಟ್ಲ ಮನ್ಪೊಲಿ ಇಷ್ಟ ಅನ್ನದೇತನೊಲಿ ಅಂಚ ಪೋದಿತ್ತ ಮಾತ ಫುಲ್ ಟೇಸ್ಟ್ ಬಂತು ಬತ್ತೀನಿ ಐಟೊಂಜಿ 2-3 ಬಾರಿ ಇಷ್ಟ ಅಣ್ಣ ಬೊಕ್ಕ ಓಕೆ ಮುಗೀತದೆ ರೂಮಿಗೆ ಬತ್ತ ಮಸ್ತ್ ಬಚ್ಚಿದ್ದೀನಿ ದಯಬಣ್ಣ ನಾನು ಕಾಂಡ್ರಿಂಚಿ ಅಂಚಿ ನಡತದು ಫುಲ್ ಬಚ್ಚಿದಿತ್ತೆ ರೂಮಿಗೆ ಬತ್ತ ನನ್ನ ತಂಜಿ ಹೊನಸ್ಗೆ ಬಾಯರಂಡು ತಿರ್ತೆ ಹೊನಸ್ಗೆ ಬೋದು ಬೊಕ್ಕ ಬತ್ತದು చెప్పును అంచేది ఈ వ్లాగ్ నీడిಗೆ ಎಂಡ್ ಮಂತೊಂದುಲ್ಲೆ ನನ್ನ ಎಲ್ಲದಂದು ಎಲ್ಲದಕ್ಕ ಥ್ಯಾಂಕ್ ಯು ಸೋ ಮಚ್ ದಯಮಂತದ್ದು ಮಾತಾಡಿಲ್ಲ ಶೇರ್ ಮನ್ಪ್ಲೆ ದಯಮಂತದ್ದು ಸ್ವಲ್ಪ ಇಂಚನೆ ವ್ಲಾಗ್ ಅಂತೂ ಒಂದು ಪ್ಲೇ ನೆಕ್ಸ್ಟ್ ಟೈಮ್ ಕುಡರ ಫಾರಿನ್ ಕಂಟ್ರಿಗೆ ಪೋಣಂದಾಣ ಬೇತೆ ಕಡೆಗೆ ಪೋಣಂದಾಣ ವೀಡಿಯೋ ಖಂಡಿತ ಅಲ್ಲ ಮನ್ಪೆ ಆಯ್ತು ನಡುಟು ನಮ್ಮ ಇಂಚ ವೀಡಿಯೋಸ್ ಪುರ ಮಂತಂದಪ್ಪ ಮಾತಾಡಿಲ್ಲ ಥ್ಯಾಂಕ್ ಯು ಶೇರ್ ಮನ್ಪ್ಲೆ ಬೈ